ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತ ಸೊ ಮಾತೆರಿಗ್ಲ ಸೊಲ್ಮೆಲು ಅಂಚನೆ ಇನಿ ಮೂಜನೆ ದಿನ ನವರಾತ್ರಿದ ಇನಿತ ದಿನ ಚಂದ್ರಗಂಟಾ ದೇವಿನ ದಿನ ಇನಿ ವೇರ್ ಮನ್ಪುನಂಚಿನ ಸಾರಿದ ಕಲರ್ ಪಂಡ ಬ್ಲೂ ಕಲರ್ ಸೊ ಯಾನು ಬ್ಲೂ ಕಲರ್ ನಿಕ್ಲೆಂದ್ರೆ ಜಿಗ್ಗದು ಉಂತದೆ ಓಕೆ ಸೊ ಇನಿತ ದಿನ ಚಂದ್ರಗಂಟಾ ದೇವಿಗೂ ಆಫರ್ ಕೊರ್ಪುನ ವಸ್ತುದಾದ ಅಂದ ಪನ್ನಗ ಪೇರುಡಾಯನಂಚಿನ ಖೀರ್ ಬಕ ಉಂದೆತ್ತ ಸ್ವೀಟ್ಸ್ ಪೇರುಡಾಯನಂಚಿನ ಪೇಡ ಇಂಚ ಪೂರ ಮೇರೆಗೆ ಚಂದ್ರಗಂಟಾ ದೇವಿಗೂ ಆಫರ್ ಅದು ಕೊರಲಿ ನೆಟ್ಟದಾದ ನಿವಾರಣೆ ಆಪುಣ್ಣೊಂದು ಪನಗ ಸಂಸಾರದ ಕಲಹ ಒಂದು ಪುಣ್ಣು ಕಣ್ಣನೆ ಬುಡಿದಿಗೆ ಕಲಹ ಮಾಮಿ ಮರ್ಮಲ್ಗೆ ಕಲಹ ಫ್ಯಾಮಿಲಿ ಜಾಯಿಂಟ್ ಫ್ಯಾಮಿಲಿ ಪೂರ ಇತ್ತನಾಣ ಕಿರಿಕಿರಿ ಪೂರ ಇತ್ತನಾಣ ಈ ಒಂಜಿ ವಸ್ತುನ ಮೇರೆಗೆ ನಮ್ಮ ಚಂದ್ರಗಂಟಾ ದೇವಿಗೂ ಆಫರ್ ಅದು ಕೊರ್ನಾಣ ಖಂಡಿತವಾದ್ಲ ನಿವಾರಣೆ ಆಪುಂಡು ಅಂಚ ಬಯ್ಯದ ಪೊರ್ತು ಬೊಲ್ಪತ್ತ ಅನ್ನಗ ತೀಲೆ ಐದಕ ಪ್ರಸಾದದ ರೂಪಡು ಮಾತೆರೆಗ್ಲ ಪಟ್ಟದು ತಿನ್ನೆ ಓಕೆ ಅಂಚನೆ ಇನಿತ ದಿನ ಎಂಕೊಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ಬೈದನು ರಡ್ಡ್ ಕ್ಲೈಂಟ್ಸ್ ನಕ್ಲ ಮಸ್ತ್ ಖುಷಿ ಅಂಡ ಅವಲ ಮೂಜನೆ ದಿನ ಯಾನೊಂಜಿ ನವರಾತ್ರಿ ಬತ್ತದು ಮೂಜನೆ ದಿನ ನನಗೊಂಜಿ ಅದ್ಭುತ ರಿಸಲ್ಟ್ ಬತ್ತನು ಒಂಜಿ ಕ್ಲೈಂಟ್ ಪಿದೇವುರುಡುಪ್ಪುನು ಆ ಪೊಣ್ಣಗು ಪಿದೇವುರುಡು ಇತ್ತನಲ್ಲ ಫಸ್ಟ್ ಬೆನ್ನಿನ ಅಲ್ಪ ಪೂರ ಮೆಂಟಲಿ ಹ್ಯಾರೇಸ್ಮೆಂಟ್ ಕೊಲೀಗ್ಸ್ ನಕ್ಲ ಕಿರಿಕಿರಿ ಇಂಚ ಪೂರ ಇತ್ತನು ಸೊ ಆ ಪೊಣ್ಣು ಅಲ್ಪ ಜಂಪ್ ಅದು ಕುಡೊಂಜಿ ಜಾಬ್ ಉಪಾಯಲ್ ಅಲ್ಪ ಸ್ಯಾಲ್ರಿಲ ಪಾಪ ಕಮ್ಮಿ ತಿನ್ಗೆ ಅಲ್ಲಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಾಂಡ ಆ ಒಂಜಿ ಜಾಬ್ಡ್ ಅಕ್ಕ ಯಾನು ದಾದ ಮನ್ಪು ನಿಂಕೊಂಜಿ ಪೆಟ್ಟುದು ಮಿತ್ತು ಪೆಟ್ಟು ಬೂರೊಂದುಂಡು ಬೊಕ ಯಾನ್ ಮಾತ ಜನಕ್ಕೆ ಒಂಜಿ ಹೆಲ್ಪ್ ಮನ್ಪೆ ಆಂಡಲ ಎಂಕೊಂಜಿ ದೇವೇರು ಒಂಜಿ ಈ ನಮ್ನೆ ಮಂತೊಂದುಲ್ಲೆರ್ ಎಂಕ್ ದಾದ ಮನ್ಪೊಡೊಂದು ಗೊತ್ತಾಪುಜಿ ಪಣ್ಣೊಂದು ಇತ್ತಲ್ಲ ಮಿತ್ರದು ಮಿತ್ತು ಅಲ್ಲಿಗೆ ಕಷ್ಟ ಬರೋದು ಇತ್ತನು ಆ ಪುಣ್ಣ ಹಿಡ್ದ ಕಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋದು ತೊಂದಾಯ್ಬೇಕ ಚೇಂಜಸ್ ಬರ ಸ್ಟಾರ್ಟ್ ಆಯ್ಬೇಕ ಅಲ್ಲಿಗೆ ಐಡ್ದ ಎಡ್ಡೆ ಅವನಿತ್ತನು ಕೂಡ ಅಲ್ಲಿಗೆ ಕೂಡ ಬ್ಲಾಕೇಜಸ್ ಬರೋದಿತ್ತನು ಒಂದೇ ಟೈಪ್ ಅವನಿತ್ತನು ಅಕ್ಕ ಎಂಕ ಎಡ್ಡೆ ಆಪುನು ಐಡ್ದಕ ಮಿಡ್ಲಿಡ್ ಬ್ಲಾಕೇಜಸ್ ಬರ್ಪುನು ಕೂಡ ದಾದಾಣ ಒಂಜಿ ಆಪುನು ಪಂಡದು ಸೊ ಅಲ್ಲಿಗೆ ಯಾನು ಮೋಟಿವೇಟ್ ಆದ ಯಾನು ಗ್ಲೂಕೋಸ್ ದಲ ಕನೆ ಪನೊಂದಿತ್ತೆ ಏಪಲ ಗಿವ್ ಅಪ್ ಅನ್ಪೋಚಿ ಲೈಫ್ ಫುಡ್ ಬರ್ಪುನು ಕಷ್ಟ ಬರ್ಪುನು ಅಂತ ಪನಗ ನಮ್ಮ ಏಪಲ ಗಿವ್ ಅಪ್ ಅನ್ಪರೆ ಬಲ್ಲಿ ತುಲೆ ಯಾನು ಒಂಜಿ ಉದಾಹರಣೆ ಕೊರ್ಪೆ ಒಂಜಿ ಶಿಲ್ಪಿ ಆ ಕಲ್ಲಿಗೆ ಸುತ್ತಿಡು ಪೆಟ್ಟು ಬೊಟ್ಟು ಅವನಿ ಅದ್ಭುತ ಆಯ್ನಂಚಿನ ಈ ಮೂರ್ತಿ ಆಪುಂಡು ಓಕೆ ಸೇಮ್ ಅವೇ ಟೈಪ್ ಒಂಜಿ ಮನುಷ್ಯಗೊಂಜಿ ಕಷ್ಟದ ಗೊತ್ತಾವಡಂಡ ನಮ್ಮ ಆಜು ಬಾಜುಡು ಏರ್ಪುರ ನಮಕ್ ದಾದ ಮನ್ಪೆರ್ ದಾದ ಪೂರ ಪನ್ಯರೆ ಬೊಕ್ಕ ನಮ್ಮ ಒಂಜಿ ಆರ್ಥಿಕ ಸಮಸ್ಯೆ ನನ್ನಲಾತು ಸ್ಟ್ರಾಂಗ್ ಮನ್ಪೆರೆ ಪಂಡದು ದೇವೆರು ಸತ್ವ ಪರೀಕ್ಷೆ ಕೊರ್ಪಿರ ಆ ಸತ್ವ ಪರೀಕ್ಷೆ ಕೊರ್ನಾಗ ನಮ್ಮ ಏಪಲ ಒಂದು ಯಾರಲ್ಲಿ ಗೀವ್ ಅಪ್ ಮನ್ಪರಲ್ಲಿ ನಮ್ಮ ಏಪಲ ಕುಕ್ಕುದು ಪೋಯರ ಬಲ್ಲಿ ನಮ್ಮ ಎಂಚಿನ ಕಷ್ಟ ಇತ್ತನಲ್ಲ ದೇವೇಡು ಒಂಜಿ ನಟ್ಟೊಡ್ಗೆ ದೇವರೇ ಎಂಕ್ ಕಷ್ಟ ಕೊರ್ನಿನು ಅವೇನು ಒಂಜಿ ಎದುರಿಸಿನ ಶಕ್ತಿ ಕೊರ್ಲೆಂದು ಪನ್ನಗ ಖಂಡಿತವಾದಲ ನಿಕ್ಲೆ ಅದ್ಭುತ ರೀತಿಲಿ ಅವೇನು ಫೇಸ್ ಮಂತೊಂದು ಪೊಪ್ಪರ ಫೇಸ್ ಮಂತೊಂದು ಪನ್ನಗ ಅದ್ಭುತ ರೀತಿಲಿ ನಿಕ್ಲೆಗ್ ಪವಾಡ ಟೈಪ್ ರಿಸಲ್ಟ್ ಬರೋದು ಪೊಪ್ಪುನು ಒಂಥರ ಮಿರಾಕಲ್ ಟೈಪ್ ವಿಷಯ ಯಾನು ಈತ್ ಕಷ್ಟ ಬತ್ತೆ ಲಾಸ್ಟ್ ಕೊಂಜಿ ಅದ್ಭುತ ರಿಸಲ್ಟ್ ಬತ್ತ ನಾನು ಪಂಡದು ಓಕೆ ವರಾನೆ ಸಡನ್ ನಿಕ್ಕಲು ಕೇರಿ ಪೆಟ್ಟಿಗೆ ದೇವರು ಕೊರ್ನಾನ ಐಕ್ ಮಜಲ ಉಪ್ಪುಜಿ ನಿಕ್ಲೆ ನಂಜಿ ಪೊರ್ಲುಡು ತಿದ್ದು ತೀಡರ ಪಣ್ಣದು ಪ್ರತಿ ಒಂಜಿ ನರಮನಿಗೂ ಏಪ ಕಷ್ಟ ಬತ್ತನದು ಪನಗ ಅಕುಲು ಖುಷಿ ಪಡೆಯುಡು ದ್ಯಾಗಂದು ಪನಗ ನೆತ್ತ ಪಿರವುಡು ದಾದಾಂಡಲ ಒಂಜಿ ಅದ್ಭುತ ಎನ್ನ ಲೈಫ್ ನಡಪೆರ ಉಂಡು ಪಣ್ಣದು ಎನ್ನುದು ಪೊಡಕುಲು ಏಪಲ ಗೀವ್ ಅಪ್ ಮನ್ಪೆರೆ ಪೋಚಿ ಓಕೆ ಸೊ ಮಸ್ತ್ ಅದ್ಭುತ ರೀತಿಡು ಆ ಒಂಜಿ ಪೊಣ್ಣಗ ಒಂಜಿ ಇನಿ ಒಂಜಿ ಕಾರಣೆ ಕೊರ್ನಂಚಿನ ಫೀಡ್ಬ್ಯಾಕ್ ಆ ಪೊಣ್ಣಗ ಪ್ರಮೋಷನ್ ತಿಕ್ಕೊಂಡು ಆಲ ಎಕ್ಸ್ಪೆಕ್ಟೇ ಮಂತೊಂದು ಇಜ್ಜನ್ಗೆ ಒಂದು ಆ ಪೊಣ್ಣಗ ತಿಕ್ಕಿನಂಚಿನ ಯೂನಿವರ್ಸ್ ಅಲ್ಲಿಗೂ ಕೊರ್ನ ಗಿಫ್ಟ್ ದೇವರ ಅಲ್ಲಿಗೂ ಕೊರ್ನ ಗಿಫ್ಟ್ ದ್ಯಾಗನ್ ಪನ್ನಗ ಆ ಪೊಣ್ಣು ಪ್ರತಿಯೊರಿಗೆ ಕಷ್ಟ ಅಂದ್ ಪನ್ನಗ ಅಲ್ಲಿ ಹೆಲ್ಪ್ ಮಂತೊಂದಿತ್ತಲ್ಲ ಆ ಪೊಣ್ಣು ಎಂಡ ಪನೊಂದುಲೆತ್ತಲ್ಲ ಅಕ್ಕ ಯಾನು ಇಂಚಿನಕ್ಲೆ ಹೆಲ್ಪ್ ಮಂತನಲ್ಲ ಅಕ್ಲು ಗುರ್ತದಿ ಜರತ ಪಣ್ಣದು ತುಲೆ ನಮ್ಮ ಏರಿಗ್ಲ ಹೆಲ್ಪ್ ಮನ್ಪುನಗ ನಮ್ಮ ಅಕ್ಲೇಡ್ದು ಪ್ರತಿಫಲ ತಿಕ್ಕೋಡು ಪಣ್ಣದು ಏಪಲ ಮೆಂಟಾಲಿಟಿ ಏರ ಬಲ್ಲಿ ನಮ್ಮ ಕೊರಿಯ ಅಡಿಗೆ ಬಿಡುನು ನಮಕ್ ಪೊಯ್ನ ಜನ್ಮಡು ದಾದಾಣಲ್ಲ ಋಣ ಇತ್ತನಗೆ ಈ ಜನ್ಮಡ ಕೊರಿಯರಿಗೋಸ್ಕರ ನಮ್ಮ ಒರಿಯಗೂ ಕೊರ್ಪ ಹೆಲ್ಪ್ ಮನ್ಪ ಪಣ್ಣದು ಅಕ್ಲೇಡ್ದು ನಮ್ಗೆ ತಿಕ್ಕೊಡು ನಿಜ್ಜಿ ನಿಕುಲ್ ಮಂತಿನಂಚಿನ ಹೆಲ್ಪ್ ಉಣ್ಣದು ಖಂಡಿತವಾದ್ಲ ದೇವರ ನಿಮಿತ್ತರಿ ಲೆಕ್ಕ ತೂಪೆರಿಗೆ ಸೊ ನಿಕ್ಲ ಹೆಲ್ಪ್ ದೆತ್ತೊನ್ ನಕುಲು ನಿಕ್ಲೆಡ್ದು ಪಿರವು ಬಗೆಯಣ್ಣಲ್ಲ ನಿಕ್ಲಿಗೆ ಹಾಳು ಬೈಕರೆ ತೂಂಡಲ್ಲ ಆಡ ನಿಕುಲ್ ಮಂತಿನ ಎಡ್ಡೆ ಕಾರ್ಯ ಉಂಡತ ಆ ಒಂಜಿ ಲೆಕ್ಕನ ದೇವರು ತೂಂದುಪ್ಪೆರು ಸೊ ಆ ಪೊಣ್ಣಗೊಂಜಿ ಎಡ್ಡೆ ರೀತಿದೊಂಜಿ ಪ್ರತಿಫಲ ತಿಕ್ಕೊಂಡು ಎಡ್ಡೆ ಒಂಜಿ ಆ ಪೊಣ್ಣಗ ಜಾಬ್ಡು ಪ್ರಮೋಷನ್ ಆಂಡು ಒಂದು ಅದ್ಭುತ ಆ ಒಂಜಿ ಪೊಣ್ಣನ ಫೀಡ್ಬ್ಯಾಕ್ ಇನ್ಸ್ಟಾಗ್ರಾಮ್ದ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ನಿಕುಲು ತೂವೋಲಿ ಎರಡನೇ ಕ್ಲೈಂಟ್ನ ಫೀಡ್ಬ್ಯಾಕ್ ದಾದಂದು ಪನಗ ಆ ಪೊಣ್ಣನ ಒಂದು ಅಣ್ಣಗ ವೀಸಾಗ ಎದುರೆದುರು ಬ್ಲಾಕೇಜ್ ಬರೋದಿತ್ತಿರಿಗೆ ಸೊ ಅಕಲು 4 ತಿಂಗಳು ದಿಂಚಿ ಟ್ರೈ ಮಂತು ನಿತ್ತಿರಿಗೆ ಆ ಒಂದು ಜನ್ಗೆ ಐಡ್ದ ಕಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದಿತ್ತು ಒಂದು ಐಬಕ 24 days ಆ ಒಂಜಿ ಪೊಣ್ಣಗ ರಿಸಲ್ಟ್ ಬೈದನು ಅವನೊಂಜಿ ಫೀಡ್ಬ್ಯಾಕ್ ಪಾಡ್ದೆ ತೂವಲಿ ಸೊ ನೆತ್ತ ಮಿತ್ತು ಒಂಜಿ ಎಡ್ಡೆ ಒಂಜಿ ಇಂಟೆನ್ಷನ್ ಸೆಟ್ ಮನ್ಪೆರಪುಂಡು ಐಡ್ದ ಕೊಂಜಿ ಪಾಸಿಟಿವ್ ಆದ ಎನ್ನುನಾಡ ನಮ್ಮ ಒಂಜಿ ಪ್ರತಿ ಸಲಲ ನಮ್ಮ ಏಪಲ ಪನ್ಪುನ ನಿಕುಲು ಕೇಂದ್ರಲೊಪ್ಪರ ಥಿಂಕ್ ಪಾಸಿಟಿವ್ ಆಲ್ವೇಸ್ ಪಣ್ಣದು
ಏಪಲ ನಮ್ಮ ಸಕಾರಾತ್ಮಕವಾದ ಯೋಚನೆ ಮನ್ಪುನಗ ಅವೇ ಟೈಪ್ ರಿಸಲ್ಟ್ ಬರ್ಪುನ ಅವೇ ಒಂಜಿ ನಕಾರಾತ್ಮಕವಾದ ನೆಗೆಟಿವ್ ಆದ ಎನ್ನನಾಡ ನಿಕ್ಲೆ ರಿಸಲ್ಟ್ ಎಲ್ಲ ನೆಗೆಟಿವ್ ಆದ ಎನ್ನೊಂದುಪ್ಪುನು ಓಕೆ. ಸೊ ಆ ಟೈಪ್ ಅಕ್ಲೆ ಒಂಜಿ ಅದ್ಭುತ ರಿಸಲ್ಟ್ ಕೊರಿಯರು ಒಂದು ನವರಾತ್ರಿದ ಮೂಜನ ದಿನಕ್ಕೆ ಕೊರ್ನ ಎಂಕಲ ಒಂಜಿ ಖುಷಿ ಆಂಡ್ ಯಾನೊಂಜಿ ವರ್ಮ ದಿನ ಐತ ಒಂಜಿ ವ್ರತಟ್ಲ ಉಲ್ಯಾನ. ಸೊ ಎಂಕಲ ಒಂಜಿ ಖುಷಿ ಆಂಡ್ ಎಂಕ ಯಾನೊಂಜಿ ಕಲ್ಪಾಯನ ವಿದ್ಯೆಗೆ ಅಕ್ಲೊಂಜಿ ಇನಿ ಒಂಜಿ ಕೊರ್ನಂಚಿನ ದಕ್ಷಿಣೆ ಅಕ್ಲ ರೇಕಿ ಕಲ್ತಿನ ಸ್ಟೂಡೆಂಟ್ಸ್ ನಕ್ಲ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂಡೆ ಬರೋಂದುಲ್ಲೆರು ಬಕ್ ಒಂಜಿ ಫೇಮಸ್ ಇನ್ಫ್ಲುಯೆನ್ಸರ್ ಆರ್ಲ ಒಂಜಿ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದು ಅದ್ಭುತ ಒಂಜಿ ರಿಸಲ್ಟ್ ಕೊಡ್ದಿತ್ತೇರು. ಫಸ್ಟ್ ಒಂಜಿ ಐಟಿ ಎಡ್ಡ ರಿಸಲ್ಟ್ ಬೈದು ನಿತ್ತೆ ಪಿರ ಎಂಡ ರಡ್ಡನ್ನೆಲ್ಲ ದೆತ್ತೊಂದೇರು. ಸೊ ಆರು ಪುದರ್ ಆರ್ನ ಮೆನ್ಷನ್ ಮನ್ಪೆರನ್ನ ಖಂಡಿತವಲ್ಲ ಯಾನ ಮೆನ್ಷನ್ ಮನ್ಪೆರೆ ಅನ್ನೊಂಜಿ ಫೇವ್ರೇಟ್ ಇನ್ಫ್ಲುಯೆನ್ಸರ್ ಆರು. ಸೊ ಅಂಚ ಮಸ್ತ್ ಜನ ನಿಕ್ಲು ಫೀಡ್ಬ್ಯಾಕ್ ತೂವೊಂದು ಇಪ್ಪರು ನಿಕ್ಲೆಗ್ಲ ಏರೆಗಾಣಲ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಬೋಡಿತ್ತನಾಡ ಎಂಕ್ ಮೆಸೇಜ್ ಪಾಡೊಲಿ ನಿಕ್ಲ ನೈಫ್ ಹಿಡಿತಿನ ಅಂಚಿನ ಬ್ಲಾಕೇಜಸ್ ಮನಿ ಬ್ಲಾಕೇಜ್ ಉಪ್ಪುಂಡು ಕೆಲದಕ್ಲೆ ಫೈನಾನ್ಷಿಯಲ್ ಗ್ರೋತ್ ಆಯ್ರೆ ಜಾಬ್ ಎಕ್ಸ್ಪೆಕ್ಟ್ ಮಂತೊಂದುಪ್ಪುರಿ ಜಾಬ್ ತಿಕ್ಕೊಂದುಪ್ಪುಜಿ ಬ್ಲಾಕೇಜ್ ಬರೋಂದುಪ್ಪುಡು ಬಕ್ಕ ಕ್ಲೈಂಟ್ಸ್ ಬರ್ರೆ ಕಸ್ಟಮರ್ಸ್ ಬರ್ರೆ. ಸೊ ನಿಕ್ಲ ವಾ ಪ್ರಾಬ್ಲಮ್ಗಳ ಸೊಲ್ಯೂಷನ್ ಎಂಡುಂಡು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಮುಖಾಂತರವಾದ ಸೊಲ್ಯೂಷನ್ ಕೊರ್ಪ್ಯಾನ ಆಂಡ ಚಾರ್ಜಸ್ ಇನ್ಕ್ಲೂಡ್ ಆದುಪ್ಪುನ ಹೌದಲ್ಲ ಫ್ರೀ ಉಪ್ಪುಜಿ ಓಕೆ. ಸೊ ಯಾನು ಮ್ಯಾನಿಫೆಸ್ಟೇಷನ್ ಕೋಚ್ ಆದು ಯೂನಿವರ್ಸ್ ಪಣ್ಣದಾದ ಸ್ವಿಚ್ ಬೋರ್ಡ್ಸ್ ಪಣ್ಣದಾದ ಹೀಲಿಂಗ್ ಕೋಡ್ ಪಣ್ಣದಾದ ಲಾ ಆಫ್ ಅಟ್ರಾಕ್ಷನ್ ಪಣ್ಣದಾದ ನೆತ್ತ ಪೂರ ನಾಲೆಜ್ ಪಂದು ಕೊರ್ಪುನಾಲಿ ಯಾನ್ ಓಕೆ. ಸೊ ಐತ ಫೀಡ್ಬ್ಯಾಕ್ ಕೊರ್ಪುನಕ್ಲ ಎತೋ ಜನದ ಕ್ಲೈಂಟ್ಸ್ ನಕ್ಲ ನಿಕಲು ಅಲ್ಪ ತೂವೊಂದು ಪರ್ ಪೋಸ್ಟರ್ ತೂವೊಂದು ಪರ್. ಸೊ ಮಸ್ತ್ ಜನ ಇಂಕ್ ಡಿ ಎಮ್ ಅಂತಂದು ಪೇರು ಮ್ಯಾಮ್ ಸ್ವಿಚ್ ಬೋರ್ಡ್ಸ್ ಪಣ್ಣದಾದ ಹೀಲಿಂಗ್ ಕೋಡ್ ಪಣ್ಣದಾದ ಪಣ್ಣದು. ಸೊ ನಿಕ್ಲಿಗೆ ಐತ ಬಗ್ಗೆ ನಾಲೆಜ್ ಬೋಡಿತ್ತಿನಾಡ ನಿಕ್ಲ ಪ್ರಾಬ್ಲಮ್ಗೆ ದಾದ ಆಂಡಲ ಒಂಜಿ ಸೊಲ್ಯೂಷನ್ ಬೋಡಿತ್ತಿನಾಡ ಇಂಕ ಡಿ ಎಮ್ ಅನ್ಪುಲಿ ಓಕೆ. ಅಂಚ ಎಂಕ್ ಬಕ್ಕ ಯಾನೊಂಜಿ ಮಾತೆರೆಗ್ಲು ಒಂಜಿ ಪನ್ಪಿನಿ ಕಷ್ಟನೇ ಅವಡು ಸುಖನೇ ಅವಡು ಕಷ್ಟ ಬನ್ನಗ ಕುಗ್ಗೆರೆ ಬಲ್ಲಿಗೆ ಸುಖ ಬನ್ನಗ ಹಿಗ್ಗೆರೆ ಬಲ್ಲಿಗೆ ಆರ ಕೇರತಿ ಮೂರ ಕೇಳಿಯದೆ ಅಂಚೊಪ್ಪಡು ಲೈಫ್ ಏತೆ ತುಲೆ ಯಾನ್ ಕಷ್ಟ ಬನ್ನಗಲ್ಲ ಯಾನ್ ಗಿವ್ ಅಪ್ ಅಂತದ್ದು ಯಾನ್ ಗಿವ್ ಅಪ್ ಅನ್ಪುನಾನೆ ಯಾನ್ ನಿಕ್ಲೆ ಎದುರು ಉಂತೊಂದು ಸ್ಪೀಚ್ ಕೊರ್ರೆಜ್ಜಿ ಎಂಕ್ ಮಸ್ತ್ ಕಷ್ಟ ಬೈದನು ಕಷ್ಟ ಪಂಡದು ಯಾನು ದಾಲ ಯಾನು ದಾಲ ಮಂತೊಂಡೆನ ಇಜ್ಜಿ ತ್ಯಾಗಿಂದು ಪನಗೆ ಎನ್ನನ್ನು ನಂಬುದು ಎನ್ನ ರಡ್ಡು ಜೋಕುಲು ಲೇರು ಎನ್ನ ಕಣ್ಣನೆ ಉಂಡು ಯಾನು ಎಂಕ್ ಎನ್ನ ಲೈಫ್ ಈತೇನೆ ಪಂಡದು ಉಂಡುದು ಯಾನು ಅಡಿಗೆ ಅಂತ್ಯ ಮಂತಜೆ ಎಂಚಿನ ಕಷ್ಟ ಇತ್ತನಲ್ಲ ಅವೇನು ಫೇಸ್ ಮಂತೊಂದು ಪೋಯ್ನೇನೆ ನಿಜವಾದ ರಣದಿರ ಪನ್ಪೇರು ವಿನ್ನರ್ ಅಂತ ಪನ್ಪೇರು ಪ್ರತಿಯೊರಿಗೂ ಕಷ್ಟ ಬನ್ನಗಲ್ಲ ಉಂಡತ ಆ ಕಷ್ಟದ ಪೀರಿಯಡ್ ಅದ್ಭುತ ದಾದಾಡಲ ನಡಪೆರು ಉಂಡು ಪಣದು ನಮ್ಮ ಮೆಂಟಾಲಿಟಿ ಸೆಟ್ ಮಂತನಾಡ ಖಂಡಿತವಾದಲ್ಲ ಲೈಫ್ ಸಕ್ಸಸ್ ಆಪಿರು ತುಲಿ ಕಷ್ಟ ಪಣದು ಕೆಲದಕ್ಕೂ ಇನ್ ಕಷ್ಟ ಒಪ್ಪುಂಡು ರಡ್ಡು ಮೂಜಿ ದಿನ ನನಗ ಆ ಕಷ್ಟನೇ ಆಗ್ತದೆ ಓಕೆ. ಕೋಡ್ ಎಂಜಿನ್ ಒಂಜಿ ಪೊಂಜೊಂಜಿ ಮೆಸೇಜ್ ಬರ್ತದಿತ್ತನು ಮ್ಯಾಮ್ ಇಂಕ ಎನ್ನ ಕಣ್ಣನಿ ಒಂಜಿ ರಿಕ್ಷದ ಇದ್ದಿರು ಪಣ ಲೋನ್ ದೆತ್ತಿದ್ದಿತ್ತಿರಿಗೆ ಆ ಲೋನ್ ದಿಪ್ಪನಾಗ ಒಂಜಿ ಕುಡೊಂಜಿ ಅಂಜು ಆ ಪೊಂಜಿ ಒಂಜಿ ಕಾಸು ಕೊರ್ದಿತ್ತನ್ಗೆ ಹೆಲ್ಪ್ ಮನ್ಪೇರು ಕೊರ್ದಿತ್ತನ್ಗೆ ಐಡ್ದಾಗ ಇತ್ತಾಕಲು ದಮ್ ಕಟ್ಟೋಂದಿಲ್ಲ ಎಂಕ ದಾದ ಮನ್ಪುನ ಗೊತ್ತ ಒಂದು ಇಚ್ಚಿ ಪಂಡದು ಯಾನ್ ಪಂಡೆ ಕಷ್ಟ ಪಂಡದು ದಾಲ್ ಟೆನ್ಷನ್ ಮನ್ಪುಚಿ ತುಲೆ ಕಷ್ಟ ಇನ್ನೀರಿಗೆ ಒಂಜಿ ಒಂಥರ ಕಿರಿಕಿರಿ ಅವು ಆ ಜನ ಉಂತಿನ ಕಾಡು ಉಂತಾದಿತ್ತಂಗೆ ಕಿರಿಕಿರಿ ಅವು ಹಣ ದಾದಾಣಲು ಒಂಜಿ ನೆತ್ತ ಪಿರೋಡೊಂಜಿ ಅದ್ಭುತ ಆಪುಂಡು ಈರು ಏಪಲ ಗಿವ್ ಅಪ್ ಅನ್ಪುಚಿ ಮೈಂಡ್ ಏಪಲ ಪಾಸಿಟಿವ್ ಅದೇನಿಲ್ಲ ಅರ್ನ ಫೀಡ್ಬ್ಯಾಕ್ ನೆಟ್ಟು ಪಾಡ್ವೆ ತುಲೆ ಅಂಚಾದ ಐದಕ್ಕ ಪಂಡು ಮ್ಯಾಮ್ ಇರಿಗೆ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಯಾವೊಂದು ದ್ಯಾಗಿಂದು ಪನಗ ಇರೋಜಿ ಪಾಸಿಟಿವ್ ಅದು ಪನ್ನೆಡ್ದು ಪಕ್ಕ ಇಂಚೆ ಬೈದಿನ ಪಂಡ ಬಾಯ್ದ ಪೋಲ್ಸುಡ್ಲ ಆ ಟೈಪ್ ಪುಡ ಅಕ್ಲೇನು ನೆಗೆಟಿವ್ ಎನ್ನು ನಾಡಲ್ಲ ನಮ್ಮ ಪಾಸಿಟಿವ್ ಅದು ಈಮಿಟ್ ಗ್ಲೂಕೋಸ್ ತಲಕ ಕುರೊಂದು ಪುಡು ಓಕೆ. ರಡನೆ ಪಂಡ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಆವಡು ಅತನ ನಿಕ್ಲು ಬೆನ್ಪು ನಂಚಿನ ಕೊಲೀಗ್ಸ್ ನಕ್ಲ ಆವಡು ಏರಾಣಲ ಒಂಜಿ ಟಾಕ್ಸಿಕ್ಸ್ ಜನ ಇತ್ತನಾಡ ನಕಾರಾತ್ಮಕ ನೆಗೆಟಿವ್ ಅದು ನಿಕ್ಲ ಬಗ್ಗೆ ಪಾತ್ರ ನಿತ್ತನಾಡ ನಿಕ್ಲ ಲೈಫ್ ಉಳ್ಳ ನೆಗೆಟಿವೇ ಒಂದು ಪೋಪುಂಡು ಓಕೆ. ಸೊ ಟಾಕ್ಸಿಕ್ ಜನಕ್ಲೇನ ಅಡೆಗೆ ಕಟ್ ಆಫ್ ಮನ್ಪುಲೆ ದಯಾಗಿಂದ ಪನಗ ನಿಕ್ಲ ಲೈಫ್ ಉಡು ಏರ್ಲ ಉಂಡತ ಇತ್ತೊಂಜಿ ನಿಕ್ಲೇನು ಹಾಳು ಮನ್ಪೇರೆ ಬರ್ಪೇರೆ ಜನಕುಲು ಅವೇ ನಿಕ್ಲೇನು ಎಡ್ಡೆ ಮನ್ಪೇರೆ ಬರ್ಪೇರೆ ಪರ್ರವೆಂಜಿ 10 ಜನ ಲಿಪ್ಪೇರು ಬಲಮೆ ಪರ್ಕಮೆ ಬಲಯ ನಮ್ಮ ಇಂಚೆ ಮನ್ಪು ಕಾಣದು ಅವೇ ನಿಕ್ಲೇನು ಎಡ್ಡೆ ಮನ್ಪೇರೆ ಬರ್ಪೇರೆ ಬಲಯ ಬೊಂಡ ಪರ್ಲ ಪನ್ಪೇರೆ ಇಚ್ಚದ ಸೇಮ್ ಅವೇ ಟೈಪ್ ನಿಕ್ಲೇನು ಹಾಳು ಮನ್ಪೇರೆ ನಿಕ್ಲ ಇಡೀ ಲೈಫ್ನು ಅಕುಲೆಂತೂ ಸೋತು ಸುಣ್ಣಾದು ಪೇರು ನಿಕ್ಲು ಎದುರ್ದಾಕ್ಲೇನ ಹಾಳು ಮನ್ಪೇರೆ ಬರ್ಪೇರು. ಸೊ ಅಂಚಿನ ಟಾಕ್ಸಿಕ್ ಜನಕ್ಲೆಡ್ದು ಆಯ್ನತ್ತು ದೂರ ಒಪ್ಪಲಿ ಬಕ್ಕ ನಿಕಲು ಆಯ್ನತ್ತು ಪಾಸಿಟಿವ್ ಏರು ಎಡ್ಡೆ ನಿಕ್ಲೆಡ್ತಲ್ಲ ಮಿತ್ ಹೈ ಥಿಂಕಿಂಗ್ ನಕ್ನೊಟ್ಟಿಗೆ ಫ್ರೆಂಡ್ಶಿಪ್ ಮನ್ಪುಲಿ ಐಡ್ದಕ್ಕ ನಿಕ್ಲು ಆಕಲ ಬಗ್ಗೆ ಒಂತೆ ಅಕುಲ್ದಾದ ಲೈಫ್ ಸಾಧನೆ ಮಲ್ದಿರ ಅಕಲ ಬಗ್ಗೆ ಪುರ ಒಂದು ಮಂತು ನಿತ್ ನನ್ನ ನಿಕ್ಲ ಥಿಂಕಿಂಗ್ ಹೈ ಆಪುಂಡು ಏಪಲ ಲೋ ಅಪ್ಪುಜಿ ಲೋ ಇತ್ತಿ ಪೆಟ್ಟಿಕೊಂಡ ನಿಕ್ಲ ಅಡೆಗೆ ಲೈಫ್ಲ ಅಡೆಗೆ ಮುಗಿಣಂದಿ ಅನ್ ಪನ್ಪೇನ ಏಪಲ ಥಿಂಕ್ ಪನ್ಪುನಲ್ಲ ಹೈ ಥಿಂಕ್ ಪನ್ಪುಡಿಗೆ ಅಪ್ಪಗ ನಿಕ್ಲ ಇನ್ಕಮ್ ಸೋರ್ಸ್ ಆಟೋಮೆಟಿಕ್ ಮಿತ್ ಡಬಲ್ ಅವನ್ ಬರ್ಪುಂಡು. ಸೊ ಒಂದು ಅಂದ ತಂದು ತುಲಿ ಏಪಲ ಪಾತೆನಾಗ ಪಾಸಿಟಿವ್ ಆದ ಪಾತೆಲಿ ಅಫರ್ಮೇಷನ್ ನಂಚಿ ನಾನು ಪಂದು ಕೊಡ್ತೇನೆ ಈರ್ ಮತ್ತೆ ಏನು ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜೊತೆ ನೀವು ಸಬ್ಸ್ಕ್ರೈಬ್ ಅನ್ಪಲಿ ಅಲ್ಪ ಅಫರ್ಮೇಷನ್ ಎಲ್ಲ ಪಂದು ಕೊಡ್ತೀವಿ ಓಕೆ. ಸೊ ಮಾತೆರಿಗ್ಲೆ ಎಡ್ಡೆ ಅವಡು ಸಲ್ ಮೇಲು